ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕುಲೆ, ನಿಕುಲು ಪುರುಷಾರ್ಥನು ಮಲ್ಪುಲೆ. ಏರ್ ಕಂಡೀಷನ್ ಟಿಕೆಟ್ ಖರೀದಿ ಮಲ್ಪೊಡು. ಏರ್ ಕಂಡೀಷನ್ ಟಿಕೆಟ್ ಪಡೆಪುನಿ ಪಂಡ ಅರ್ಥ ಮಾಯದ ಬೆಚ್ಚಗಾಳಿ ಅತ್ತಂಡ ಲಡಾಯಿರ್ದ್ ಸುರಕ್ಷಿತ ಆದುಪ್ಪುನ. ಪ್ರಶ್ನೆ: ನಿಕುಲು ಜೋಕ್ಲೆಗ್ ಮಹಾ ವಿನಾಶದ ದುಃಖ ಆದುಪ್ಪುಂಡೋ ಅತ್ತು ಇಜ್ಜೋ? ಇಂದೆತ ಪಾಪ ಏರ್ನ ಮಿತ್ತ್ ಬರ್ಪುಂಡು? ಉತ್ತರ: ನಿಕ್ಲೆಗ್ ಮಹಾವಿನಾಶದ ದುಃಖ ಆಯೆರೆ ಸಾಧ್ಯ ಇಜ್ಜಿ. ದಾಯೆ ನಿಕುಲು ಫರಿಷ್ತೆಲಾದುಪ್ಪರು. ನಿಕ್ಲೆಗ್ ಇತ್ತೆ ಸರ್ವ ಆತ್ಮಲು ಉಮಿಲ್ದ ರೀತಿ ವಾಪಸ್ ಪೋಪೆರ್ ಪನ್ಪುನ ಜ್ಞಾನ ಉಂಡು. ನಿಕ್ಲೆಗ್ ಏರ್ನನೇ ಸಾವುದ ಬಗ್ಗೆ ದುಃಖ ಆದುಪ್ಪುಜಿ. ದಾಯೆ ಪಂಡ ನಿಕುಲು ಸಾಕ್ಷಿಯಾದ್ ತೂಪರು. ನಿಕ್ಲೆಗ್ ಗೊತ್ತುಂಡು, ಆತ್ಮ ಸದಾ ಅಮರವಾದುಂಡು. ಈ ವಿನಾಶದ ಪಾಪ ಏರ್ನ ಮಿತ್ತಲ ಬರ್ಪುಜಿ. ಇಂದು ಲಡಾಯಿದ ಯಜ್ಞನು ರಚನೆ ಮಲ್ತಿಲಕ ಮಾತೆರ್ಲ ಲಡಾಯಿ ಮಲ್ತದು ಸೈತ್ ವಾಪಸ್ ಇಲ್ಲಗ್ ಪೋಪೆರು. ಇಂದು ಸಹ ಡ್ರಾಮದ ಲೀಲೆಯಾದುಂಡು. ಗೀತೆ ಮಹಾಸಭೆಟ್ ಪರಂಜ್ಯೋತಿ ಪೊತ್ತುಂಡು. ಓಂ ಶಾಂತಿ. ಜೋಕುಲು ಗೀತೆದ ಒಂಜಿ ಸಾಲನ್ನು ಕೇಂಡರು. ಈ ಸಭೆ ಏರ್ನವು? ಜ್ಞಾನಸಾಗರನವು. ಇಂದೆಕ್ ಕುಡ ಮನುಷ್ಯರು ಇಂದ್ರನ ಸಭೆ ಪಂದ್ ಪನ್ಪೆರು. ಇಂದು ಜ್ಞಾನಸಾಗರ ಪರಮಪಿತ ಪರಮಾತ್ಮನ ಸಭೆಯಾದುಂಡು. ಇಂದೆಟ್ ಬದುಕುದಿತ್ತಿಲೆಕನೆ ಉಪ್ಪುನಕುಲಾದುಪ್ಪುನವು ಪಂಡ ಅರ್ಥ ಜಗತ್ತಿರ್ದು ಸೈಪುನಿ. ಪತಂಗೊಲು ಕುಲ್ದೆರ್. ದಾಯೆ ಪಂಡ ಜೀವಾತ್ಮೊಲೆಗ್ ಈ ಪರತ್ ಜಗತ್ತು ಇಷ್ಟ ಇಜ್ಜಿ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಇಂದೆಟ್ ಒರಿಯಗೊರಿ ಲಡಾಯಿ ಮಲ್ತೊಂದೇ ಉಪ್ಪೆರು. ಬಾಬಾ ಪನ್ಪೆರ್, ಯಾನ್ ಸ್ವರ್ಗದ ಸ್ಥಾಪನೆ ಮಲ್ಪುವೆ. ಜೋಕ್ಲೆಡ್ಲ ನಂಬರ್ ವಾರ್ ಆದುಲ್ಲೆರ್. ಕೆಲವೆರ್ ಪುಕ್ರಾಜ್ ಜ್ವರಿ ಪಂಡ ಪುಕ್ರಾಜ್ ಜ್ವರಿ, ಕೆಲವೆರ್ ನೀಲಂಪರಿ, ಪುದರಂತೂ ಮಸ್ತ್ ಉಂಡು. ಇಂದು ಹೋಲಿಕೆ ಮಲ್ಪೊಡಾಪುಂಡು. ಕೆಲವು ಜೋಕುಲು ಬುದ್ಧಿವಂತರಾದ್ ಬೇತೆಕ್ಲೆನ ಸರ್ವಿಸ್ಡ್ ಉಪಯೋಗ ಮಲ್ಪೆರು. ಸರ್ವಿಸ್ಡ್ಲ ಏರ್ ಉಪಯೋಗ ಮಲ್ಪೆರೆ ಸಾಧ್ಯ? ಏರ್ ಜ್ಯೋತಿಗ್ ಪೂರ್ಣ ಅರ್ಪಣೆ ಆದುಪ್ಪೆರೋ ಅಕುಲು. ಇಂದು ಮಸ್ತ್ ಮಲ್ಲ ಸಭೆಯಾದುಂಡು. ಬಾಬಾ ಆತ್ಮದ ಸಭೆಟ್ ಬೈದೆರ್ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಆಂಡ ಏರ್ ಬೇರೆನ್ ಎಡ್ಡೆ ತೆರಿಯೊನುವೆರೋ ಅಕುಲು ಉಂಬೆರ್ನ ಎದುರುಡು ಪ್ರತ್ಯಕ್ಷವಾದುಲ್ಲೆರ್. ಈ ಸಮಯಡ್ ಕೋಟಿಡ್ ಕೆಲವೆರ್ ಮಾತ್ರ ತೆರಿಯೊಂದೆರ್. ಏರ್ ಪತಂಗಾದುಪ್ಪೆರೋ ಅಕುಲೇ ತೆರಿಯೊಂದೆರ್. ಅಕುಲೇ ಅರ್ಪಣೆಯಾಪೆರ್, ಬಾಪ್ದಾದನ ಜೋಕುಲಾಪೆರ್. ಇಂದು ಅಂತೂ ತೆರಿಪಾವೊಡಾಪುಂಡು. ಇಂದು ಬದುಕುದಿತ್ತುದು ಸೈಪುನ ಆದುಂಡು. ಬಾಬಾ, ಎಂಕುಲು ಈರ್ನ ಆರಾದುಲ್ಲ. ಎಂಕುಲು ಸುರುಕು ಈರ್ನ ಕೈತಲ್ ಅಶರೀರಿಯಾದುಪ್ಪುವ. ಕುಡ ಮುಲ್ಪ ಬತ್ತುದು ಶರೀರನು ಪಡೆಪ. ಜೋಕುಲೆಗ್ ಓ ಮಾತ ಜ್ಞಾನ ತಿಕ್ಕುಂಡು. ಇಂದೆನ್ ಬೇತೆ ಏರ್ಲ ಪನಿಯರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಬಾಬಾನೇ ತೆರಿಯೊಂದಿಜೆರ್. ಎಂಕುಲು ಜೋಕ್ಲೆಗ್ ಪರಮಪಿತ ಪರಮಾತ್ಮೆ ಬತ್ತುದು ಓದಾವೊಂದುಲ್ಲೆರ್ ಪನ್ಪುನ ಗಾಯನ ಉಂಡು. ಮಾತ ವೇದ ಶಾಸ್ತ್ರ ಇಂಚಿನವು ಗೀತೆದ ಇರೆ ಆದುಂಡು. ಮಾತಾ ಮನುಷ್ಯರು ಈ ಮಂಟಪೊಡು ವಾ ಇರೆಕುಲು? ಈ ದೇವಿ ದೇವತಾ ಧರ್ಮೊರ್ದೆ ಮಾತೆರ್ಲ ಬೈದೆರ್. ಆಯಿನೆರ್ದಾವರ ನಿಕುಲು ವೃಕ್ಷದ ಚಿತ್ರೊಡು ಸುರುಟು ಇರೆಕುಲು ಇಜ್ಜಂದಿಪ್ಪುನೇನು ತೂಪರ್. ಇರೆಕುಲು ಐರ್ದ್ ಬೊಕ್ಕನೆ ಬರ್ಪ. ಆಯಿರ್ದಾವರ ಅಕ್ಲೆನ್ ಮಿತ್ತ್ ತೊಜಪಾವೊಡಾಪುಂಡು. ದೇವಿ ದೇವತಾ ಧರ್ಮ ತಳಪಾಯವಾದುಂಡು. ಸುರುಕು ಒಂಜೇ ಬೇರ್ ಉಪ್ಪುಂಡು. ಐರ್ದ್ ಬೊಕ್ಕ ಐರ್ದ್ ರೆಂಬೆ ಕೊಂಬೆಲು ಪರಡುಂಡು. ಐರ್ದ್ ಬೊಕ್ಕ ಇರೆಕುಲು. ಇಂದು ವಿರಾಟ ಮನುಷ್ಯನ ಸೃಷ್ಟಿದ ಧರ್ಮದ ವೃಕ್ಷವಾದುಂಡು ಪನ್ಪುನ ನಿಕುಲು ಜೋಕುಲ್ನ ಬುದ್ಧಿಡುಂಡು. ಇತ್ತೆತ್ತೆದ ದಿನಕುಲೆಡ್ ಸರಕಾರ ಧರ್ಮನು ಒಪ್ಪುಜಿ. ಎಂಕುಲು ಮಾತೆರ್ಲ ಪರಸ್ಪರಡು ಒಂಜಾದುಪ್ಪುವ ಪಂದ್ ಪನ್ಪೆರ್. ಆಂಡ ಪರಸ್ಪರಡು ಏತೊಂಜಿ ಘರ್ಷಣೆ ಉಂಡು. ಪರಸ್ಪರಡು ಲಡಾಯಿ ನಡತೊಂದೇ ಉಪ್ಪುಂಡು. ಲಡಾಯಿದ ಯಜ್ಞ ರಚನೆ ಆಯ್ಲೆಕನೆ ಉಂಡು. ಮಾತೆರ್ಲ ಒಂಜತ್ತು ಒಂಜಿ ಕಡೆ ಲಡಾಯಿ ಮಲ್ತೊಂದೇ ಉಪ್ಪೆರ್. ಇಂದೂಲ ಸಹ ಡ್ರಾಮಡ್ ನಿಗದಿಯಾದುಂಡು. ಪರಸ್ಪರಡು ಲಡಾಯಿ ಮಲ್ತುದು ಸೈಯೆರೆ ಯುಕ್ತಿನ ರಚನೆ ಮಲ್ತೊಂದುಪ್ಪೆರ್. ಸುರುಕು ಹಿಂದೂಸ್ತಾನ ಪಾಕಿಸ್ತಾನ ಬೇತೆ ಬೇತೆ ಆದಿಜ್ಜಂಡ್. ಮಾತೆರ್ಲ ಒಟ್ಟಿಗೆ ಇತ್ತೆರ್. ಸರ್ಕಾರಲ ಸಹ ಶಕ್ತಿಶಾಲಿ ಆದಿತ್ತುಂಡು. ಪರಸ್ಪರ ಏರ್ಲ ಲಡಾಯಿ ಮಲ್ತೊಂದಿಜ್ಜಂಡ್. ದಾಯೆಗ್ ಪಂಡ ಅಕ್ಲೆರ್ದಲ ಮಿತ್ತ್ ಮಲ್ಲ ಮಲ್ಲ ನವಾಬೆರಿತ್ತೆರ್. ಎಂಚ ಇತ್ತೆಲ ಪೂರ್ಣ ಜಗತ್ತುಗ್ ವಿಶ್ವಸಂಸ್ಥೆದ ರೀತಿ ಮಲ್ಲ ಮಲ್ಲ ಕಮಿಟಿಲು ಉಂಡು. ಆಂಡ ಮೊಕುಲು ಮಾತೆರೆಗ್ಲ ಧನಿ, ದೋಣಿ ಏರ್ಲ ಇಜ್ಜಿ. ರಡ್ಡ್ ಭಾಗ ಆದ್ ಬುಡ್ತುಂಡು. ದುಃಖಲಾ ವೃದ್ಧಿ ಆವೊಂದೇ ಉಪ್ಪುಂಡು. ಒರಿಯಗೊರಿ ಸೈತೊಂದೇ ಉಪ್ಪುವೆರ್. ಡ್ರಾಮೊಡು ಎಂಚಿನ ರಹಸ್ಯ ಉಂಡು ತೂಲೆ. ಪರಸ್ಪರೊಡು ಲಡಾಯಿ ಮಲ್ತೆರ್ಡ ಬಾಬನ ಮಿತ್ತ್ ಪಾಪ ಬರ್ಪುಂಡೇ. ಎಂಕುಲು ಸಾಕ್ಷಿಯಾದ್ ತೂವೊಂದುಲ್ಲ. ನಿಕಲೆಗ್ ಗೊತ್ತುಂಡು ಮಾತೆರ್ಲಾ ಲಡಾಯಿ ಮಲ್ತುದು ಸಮಾಪ್ತಿ ಆದೇ ಆಪೆರ್. ಏರಾಂಡಲಾ ಮಲ್ಲ ವ್ಯಕ್ತಿ ಸೈತೆರ್ಡ ಎಣ್ಮ-ಪತ್ತ್ ದಿನ ಅಕ್ಲೆಗಾದ್ ಅಲ್ಪ-ಸ್ವಲ್ಪ ಕಾರ್ಯಕ್ರಮ ನಡತೊಂದೇ ಉಪ್ಪುಂಡು. ರಜೆ ಇಂಚಿನೆನ್ ಕೊರೊಂದು ಉಪ್ಪುವೆರ್. ನಿಕಲೆಗಾದ್ ಎಂಚಿನಲಾ ಇಜ್ಜಿ. ನಿಕುಲು ಫರಿಷ್ತೆಲು ಆವೊಂದುಲ್ಲರ್. ನಿಕಲೆಗ್ ವಿನಾಶದ ದುಃಖಲಾ ಆಪುಜಿ. ಇತ್ತೆ ಉಮಿಲ್ದ ರೀತಿ ಮಾತೆರ್ಲಾ ಸೈಪೆರ್. ಕುಡ ಏರ್ ಏರೆನ್ ತೂಪೆರ್. ಈ ರಹಸ್ಯ ನಿಕುಲು ಜೋಕುಲೆಗ್ ಗೊತ್ತುಂಡು. ಪೊಸ ಜಗತ್ತುಡು ಉಪ್ಪುನಕುಲು ಮಸ್ತ್ ಎಡ್ಡೆಪ್ಪುನಕುಲು. ಮುಲ್ಪ ಏರಾಂಡಲಾ ಸೈತೆರ್ಡ ನಿಕಲೆಗ್ ದುಃಖ ಆದುಪ್ಪುಂಡೇ. ಮೊಕುಲು ಪೋದು ತಮ್ಮ ಪಾತ್ರೊನು ಅಭಿನಯ ಮಲ್ಪೆರೆ ನನೊಂಜಿ ಶರೀರೊನು ಪಡೆಪೆರ್ ಪಂದ್ ನಿಕುಲು ಸಾಕ್ಷಿಯಾದ್ ತೂಪರ್. ನಿಕುಲೆಡ್ಲಾ ಮಾತೆರ್ಲಾ ನಿಶ್ಚಯ ಬುದ್ಧಿದಕುಲು ಅತ್ತ್. ಗೃಹಸ್ಥ ವ್ಯವಹಾರಡಿತ್ತುದು ಕಾರ್ಡ್ದ್ ಶಿಖೆ ಮುಟ್ಟಲ ಇತ್ತೆ ಖುಷಿತ ನಶೆ ಉಪ್ಪುಂಡು. ಕೆಲವೆರ್ನವು ಕಡಿಮೆ, ಕೆಲವೆರ್ನವು ಹೆಚ್ಚ, ಕೆಲವೆರ್ನವು ನಯ ಪೈಸೆದಾತ್ಲಾ ನಶೆ ಉಪ್ಪುಜಿ. ಹಿಟ್ಟುಡು ಉಪ್ಪುದ ಅಂಶದಾತ್ ಉಪ್ಪುಂಡು ಆತೇ. ಅಕ್ಲೆಗ್ ಎಂಚಿನಲಾ ಅರ್ಥವಾದಿಜ್ಜಿ ಪಂದ್ ಅರ್ಥ. ಏರೆಗ್ ನಾರಾಯಣಿ ನಶೆ ಏರುಂಡು ಪನ್ಪುನ ಗೊತ್ತಾಪುಂಡು. ಮಾತಾ ಪಿತರ್ನ ಸೇವೆ ಮಲ್ಪುವೆರ್. ಗೃಹಸ್ಥ ವ್ಯವಹಾರಡ್ ಇತ್ತುದು ಸೇವೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಪಂದತ್ತ್. ಅಕುಲು ನನಾತ್ ಹೆಚ್ಚ ಸೇವೆ ಮಲ್ಪುವೆರ್. ನನಾತ್ ಹೆಚ್ಚ ಮಾತಾ-ಪಿತರ್ನ ಪುದರ್ನ್ ಪ್ರಸಿದ್ಧ ಮಲ್ಪುವೆರ್. ಗೃಹಸ್ಥ ವ್ಯವಹಾರಡ್ ಇತ್ತುದು ಕಮಲ ಪುಷ್ಪ ಸಮಾನ ಅಚಲ ಅಡೋಲಾದ್ ಕುಡ ಬೇತೆಕ್ಲೆನ್ ಮಲ್ಪಾವೆರ್. ಅಕಲ್ನ ಮಹಿಮೆ ಜಾಸ್ತಿ ಆಪುಂಡು. ನಿಕುಲು ಸುರುಟು ಬೈದರ್ ಅವುಲ ಸಹ ಡ್ರಾಮಾ ಭಟ್ಟಿ ಆವೊಡಿತ್ತುಂಡು. ಐಟ್ಲಾ ಕೆಲವು ಕೆಲವು ಬೇತೆಕ್ಲೆನ ಇಟ್ಟಿಗೆಲು ಇತ್ತುಂಡು. ಕೆಲವು ಎಡ್ಡೆ ಬೈದುಂಡು. I C ಎಸ್ನ ಪರೀಕ್ಷೆಡ್ ಮಾತೆರ್ಲಾ ಪಾಸ್ ಆಪೆರೆ. ದಾಯೆ ಪಂಡ ಸರ್ಕಾರಲ ಮಸ್ತ್ ಸಂಬಳ ಕೊರೊಡಾಪುಂಡು. ಮುಲ್ಪಲ ಸಹ ಅಂಚನೆ ಮಸ್ತ್ ಆಸ್ತಿ ಕೊರೊಡಾಪುಂಡು. ಮುಖ್ಯವಾದ್ ಎಣ್ಮ ಜನ ಪಾಸ್ ಆಪೆರ್ ಬೊಕ್ಕ ನೂತ್ತ ಎಣ್ಮದ ಮಾಲೆ ಆಪುಂಡು. ಪುರುಷಾರ್ಥ ಮಲ್ತುದು ಶ್ರೇಷ್ಠ ಪದವಿನ್ ಪಡೆಯೊಡು. ಸುರುತ ದರ್ಜೆ ಹವಾ ನಿಯಂತ್ರಣದ ಟಿಕೆಟ್ ಕಾತೊಂದು ಉಂಡು. ಹವಾ ನಿಯಂತ್ರಣಡ್ ಏಪಲಾ ಬೆಚ್ಚ ಹವೆ ಬರ್ಪುಜಿ. ನಿಕಲೆಗ್ ಈ ಜಗತ್ತುದ ಒವ್ವೇ ಬೆಚ್ಚ ಹವೆತ ಪಂಡ ಮಾಯೆದ ಲಡಾಯಿ ಆಯೆರೆ ಬಲ್ಲಿ. ಅತ್ತುಂಡ ತಾಗೆರೆ ಬಲ್ಲಿ. ಆತ್ ಶಕ್ತಿಶಾಲಿಯಾದುಪ್ಪೊಡು. ಎಣ್ಮ ಅಂತೂ ಸಂಪೂರ್ಣ ಎಡ್ಡೆ ಆದುಪ್ಪುವೆರ್. ಕುಡ ನೂತ್ತ ಎಣ್ಮದ ಮಹಾರಥಿ ಕುದುರೆ ಸವಾರೆರು ಕಾಲಾಳು ಪನ್ಪುನ ಪುದರ್ಲ ಸಹ ಉಂಡು. ಎಂಕುಲು ವಾ ಟಿಕೆಟ್ ಖರೀದಿ ಮಲ್ತೊಂದುಲ್ಲ ಪನ್ಪುನೆನ್ ಪ್ರತಿಯೊರ್ಲಾ ಅರ್ಥ ಮಲ್ತೊನೊಲಿ. ಪ್ರತಿಯೊರಿಲಾ ಟಿಕೆಟ್ ಪಡೆಯೊಡೇ ಆಪುಂಡು. ಪುರುಷೆರ್ ತಮ್ಮ ಟಿಕೆಟ್ ಸ್ತ್ರೀಯೆರ್ ತಮ್ಮ ಟಿಕೆಟ್ನ್ ದೆತೊನೊಡು. ಸ್ತ್ರೀಯೆರೆಗ್ ಹೆಚ್ಚಾದ್ ಅವಕಾಶ ಉಂಡು. ದಾಯೆ ಪಂಡ ಪುರುಷೆರ್ ಎಂಚಿನನೆ ಮಲ್ತೆರ್ಡಲ ಐಟ್ ಅರ್ಧ ಭಾಗ ಸ್ತ್ರೀಯೆರೆಗ್ ತಿಕ್ಕುಂಡು. ಸ್ತ್ರೀಯೆರ್ ಎಂಚಿನೆ ವ್ಯಾಪಾರ ಮಲ್ತೆರ್ಡಲ ಐನ್ ಪತಿಗ್ ಕೊರ್ಪುಜೆರ್. ದಾಯೆ ಪಂಡ ಪುರುಷ ರಚಯಿತ ಆದುಲ್ಲೆ. ಆಯನ ಕೈತಲೆ ಕಾಸ್ ಉಪ್ಪುಂಡು. ಆಯೆ ಎಂಚಿನನೆ ಮಲ್ತುಂಡಲ ಸ್ತ್ರೀಗ್ ಐಟ್ ಅರ್ಧ ಪಾಲು ತಿಕ್ಕುಂಡು. ಸ್ವರ್ಗಡ್ ರಡ್ಡ್ ಜನಲ ಮಾಲೀಕ ಆದುಪ್ಪುವೆರ್. ಮಗೆ ಒರಿಯೆ ಉಪ್ಪುವೆ. ಆಸ್ತಿನ್ಲ ಸಹ ಆ ಮಗಕೇ ದೆತೊನುವೆ. ಕನ್ಯೆಲ ಸಹ ತನ್ನ ಆಸ್ತಿನ್ ನಿಯಮದನುಸಾರ ದೆತೊನುವಲ್. ಕಲ್ಪದ ಸುರುಕು ವಾ ನಿಯಮ ಪಡೆಯೊಂದಿತ್ತುಂಡ ಅವ್ವೇ ನಡಪುಂಡು. ಅಲ್ಪದ ರೀತಿ ಸಂಪ್ರದಾಯದ ಬಗ್ಗೆ ಯೋಚನೆ ಮಲ್ಪೊಚ್ಚಿ. ಎಂಚ ರಾಜಧಾನಿ ವರ್ಗಾವಣೆ ಆಪುಂಡು ಪಂದ್ ಬಾಬಾ ಮಸ್ತ್ ಸಾಕ್ಷಾತ್ಕಾರನ್ ಮಲ್ಪಾವೆರ್. ಮುಲ್ಪ ವರ್ಗಾವಣೆ ಆನಗ ಬ್ರಾಹ್ಮಣೆರ್, ಗುರುಕುಲು ಇಂಚಿನಕ್ಲೆನ್ ಲೆಪ್ಪುವೆರ್. ಆಂಡ ಸುರುತ ರೀತಿ ಸಂಪ್ರದಾಯಲು ಮಸ್ತ್ ಎಡ್ಡೆ ಉಪ್ಪುಂಡು. ಏಪ ವಾನಪ್ರಸ್ಥ ಸ್ಥಿತಿಗ್ ಮುಟ್ಟುವರೋ ಅಪಗ ಜೋಕ್ಲೆನ್ ಮಸ್ತ್ ಪ್ರೀತಿರ್ದ್ ಸಿಂಹಾಸನದ ಮಿತ್ತ್ ಕುಲ್ಲಲೆ. ಅಪಗ ಈಯೇ ಕಾರ್ಯ ವ್ಯವಹಾರನ್ ಮಲ್ಪು ಪಂದ್ ಪನೊಂದಿತ್ತೆರ್. ಇತ್ತೆ ಅಂತೂ ಮಸ್ತ್ ವಯಸ್ಸು ಪ್ರಾಯ ಆಯಿಬೊಕ್ಕ ಸಹ ವ್ಯವಹಾರನ್ ಬುಡ್ಪುಜೆರ್. ಸುರುಕು ಜೋಕುಲು ಮಾತೃ ಸ್ನೇಹಿಯಾದಿತ್ತೆರ್ ಇತ್ತೆ ಅಂತೂ ಮಾತೃ ದ್ರೋಹಿಯಾದ್ ಬುಡ್ಪೆರ್. ಅಪ್ಪೆನ್ ಸಹ ಜುಟ್ಟುನ್ ಪತ್ತುದು ಪಿದಯಿ ಪಾಡುವೆರ್. ಇಂಚಿನಕಲೆಗ್ ಮಾತೃ ದ್ರೋಹಿಲು ಪಂದ್ ಪನೊಡಾಪುಂಡು. ಸತ್ಯಯುಗಟ್ ಇಂಚಿನ ಪಾತೆರಲು ಉಪ್ಪುಜಿ. ನಿಕಲೆಗ್ ಅಂತೂ ಮಸ್ತ್ ಖುಷಿ ಆವೊಡು. ಸಭೆತ ಅನುಭೂತಿ ಮುಲ್ಪನೇ ಆಪುಂಡು. ಜ್ಞಾನ ಸಾಗರ ಒಲ್ಪ ಉಪ್ಪುವೆರೋ ಅಲ್ಪ ಮೇಳಲ ನಡಪುಂಡು. ಸುದೆತ ಮೇಳ ಆಪುಂಡತ್ತೆ. ನಿಕುಲು ಸುದೆಕುಲಂತೂ ಪರಸ್ಪರ ಸೇರೊಂದುಪ್ಪರು. ಇಂದು ಜ್ಞಾನ ಸಾಗರ ಬೊಕ್ಕ ಸುದೆತ ಮಿಲನವಾದುಂಡು. ಜಗದಂಬ ಸರಸ್ವತಿ ಇಂಬೆರ್ ಆದುಲ್ಲೆರ್. ಇಂಬೆರ್ನ ಪುದರ್ ಪ್ರಖ್ಯಾತವಾದುಂಡು. ಮಮ್ಮನ ಕೈತಲ್ ಏತೊಂಜಿ ಜನಕುಲು ಮಿಲನ ಮಲ್ಪೆರೆ ಬರೊಂದಿತ್ತೆರ್. ದಾಯೆ ಪಂಡ ಆರ್ನ ಮುರಳಿ ಮಸ್ತ್ ಎಡ್ಡೆ ಇತ್ತಿಂಡ್. ಜೋಕುಲ ಸಹ ಮಮ್ಮನ ಮುರುಳಿಡ್ ಮಸ್ತ್ ಸೆಳೆತೊತ್ತುಂಡು ಪನ್ಪುನವು ಅನುಭೂತಿ ಮಲ್ಪುವೆರ್. ಇಂದು ಸಾಗರ ಬೊಕ್ಕ ನದಿತ ಮಿಲನವಾದುಂಡು. ಮಸ್ತ್ ಜೋಕುಲು ಬರ್ಪೆರ್ ಸುರುಕು ಸಾಗರ ಐರ್ದ್ ಬೊಕ್ಕ ಸುದೆಕುಲು ಎಲ್ಯ ಸುದೆಕುಲು ಅತ್ತ್ಂಡ ಮಲ್ಲ ಕಾಲುವೆಲು, ತೋಡುಲು ಇಂಚಿನ ಉಪ್ಪುಂಡತ್ತೆ. ನಿಕುಲು ಪ್ರತಿಯೊರ್ಲ ತೆರಿಯೊನೊಲಿ ಯಾನ್ ಎಲ್ಯ ಸುದೆನೆ ಅತ್ತ್ ಮಲ್ಲ ಸುದೆನೋ. ಮಲ್ಲ ಮಲ್ಲ ಸುದೆನ್ ಭಾಷಣ ಮಲ್ಪೆರೆ ಲೆಪ್ಪುವೆರ್. ಐನೆರ್ದಾವರ ಅಕುಲು ಮಸ್ತ್ ಬುದ್ಧಿವಂತೆರ್ ಉಪ್ಪುವೆರ್. ಮಮ್ಮನ್ ಏತೊಂಜಿ ಲೆತ್ತೊಂದಿತ್ತೆರ್ ಶಿವಬಾಬರ್ದ್ ತಿಕ್ಕಿನ ಖಜಾನೆನ್ ಕೊರ್ದು ಕೊರ್ಲೆ ಪಂದ್ ಲೆತ್ತೊಂದಿತ್ತೆರ್. ನಿಕುಲು ಜೋಕುಲು ಜ್ಞಾನ ರತ್ನದ ದಾನೊನು ಮಲ್ಪರ್. ಜ್ಞಾನದ ಒಂಜೊಂಜಿ ಮಹಾವಾಕ್ಯ ಲಕ್ಷಾಂತರ ರೂಪಾಯಿ ಬೆಲೆ ಇತ್ತಿನಂಚಿನ ಆದುಂಡು. ಶಾಸ್ತ್ರೊಡು ಜ್ಞಾನದ ಮಹಾವಾಕ್ಯಲು ದಾನೆ ಇಪ್ಪುಜಿ. ಒಂಜಿ ವೇಳೆ ಇತ್ತಿಂದಿತ್ತುಂಡ ಭಾರತ ಮಸ್ತ್ ಸಾಹುಕಾರವಾದಿತ್ತುಂಡು. ನಿಕ್ಲೆಗಿತ್ತೆ ಏತೊಂಜಿ ರತ್ನೊಲು ತಿಕ್ಕುಂಡು. ಇಂದೆರ್ದ್ ನಿಕುಲು 21 ಜನ್ಮ ಮುಟ್ಟಲ ಸಾಹುಕಾರ ಆದ್ ಬುಡ್ಪರ್. ಇತ್ತೆ ಸಂಗಮ ಯುಗೊಟು ನಿಕುಲು ಮಾತೆರ್ದಲ ಶ್ರೇಷ್ಠ ಆದುಲ್ಲರ್. ಐರ್ದ್ ಬೊಕ್ಕ ಸತ್ಯ ತ್ರೇತ ಯುಗೊಟು ನಿಕಲ್ನ ಪದವಿ ಕಡಿಮೆ ಆಪುಂಡು. ನಿಕುಲು ಇತ್ತೆ ಈಶ್ವರ್ಯ ದರ್ಬಾರ್ಡ್ ಕುಲ್ದರ್. ಬಾಬಾ ನಿಕಲೆಗ್ 21 ಜನ್ಮದ ಆಸ್ತಿನ್ ಕೊರಿಯೆರೆ ಬೈದೆರ್ ಪನ್ಪುನ ತೆರಿದುಂಡು. ಅರೆನೆ ಮಾತೆರ್ಲ ನೆನಪು ಮಲ್ಪುವೆರ್. ಒರಿನಕುಲು ಮಾತೆರ್ಲ ಸಹ ದುಃಖನು ಕೊರ್ಪುನಂಚಿನಕುಲಾದುಲ್ಲೆರ್. ದುಃಖನು ಕೊರ್ಪುನಂಚಿನಕುಲೆನ್ ಸದಾ ಕಾಲೊಗು ಮರಪುವೆರ್. ಹೇ ಬಾಬಾ ಎಂಕಲ್ನ ಎಂಕುಲಾರಂತೂ ಈರಾದುಲ್ಲರ್ ಬೇತೆ ಏರ್ಲಾ ಇಜ್ಜಿ. ಕೃಷ್ಣನ ಪುದರ್ನ್ ಕೇಂಡೆರ್ ಪಂದಿತ್ತುಂಡ ಅರೆನ್ ನೆನಪು ಮಲ್ಪುವೆರ್. ನಿಕುಲು ಕೃಷ್ಣನ ರಾಜಧಾನಿಡ್ ಉಲ್ಲರ್. ಬಾಬಾ ಈ ಕಂಸಪುರಿನ್ ಕೃಷ್ಣಪುರಿಯಾದ್ ಮಲ್ಪುವೆರ್. ಅಸುರಿಪುರಿರ್ದ್ ದೈವಿಪುರಿಯಾದ್ ಬುಡ್ಪುಂಡು. ಅಸುರೆರ್ಗ್ಲ ಬೊಕ್ಕ ದೇವತೆಲೆಗ್ಲ ಲಡಾಯಿ ಪಂದ್ ದೇವತೆಲೆಗ್ ಜಯ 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 ಆಂಡ್ ಪಂದ್ ತೋಜಿಪೆರ್. ದೇವತೆಲು ಸ್ವರ್ಗಡ್ ಉಪ್ಪುವೆರ್. ವಾಸ್ತವಡ್ ಪಂಚ ವಿಕಾರದೊಟ್ಟಿಗೆ ನಿಕಲ್ನ ಲಡಾಯಿ ಆದುಂಡು. ದಸರಾ ಬರ್ಪುನು ಬರ್ಪುನೆರ್ದಾವರ ಇತ್ತೆ ರಾಮಾಯಣದ ಕಡೆ ಒಲವು ಬರ್ಪುಂಡು. ಸರ್ಕಾರಲ ಸಹ ದಸರಾನ್ ಆಚರಣೆ ಮಲ್ಪುವೆರ್. ರಾಮ ಲೀಲೆನ್ ಮಲ್ಪುವೆರ್. ಆಂಡ ರಾವಣೆ ಪಂಡ ಎಂಚಿನಂದ್ ತೆರಿಯೊಂದಿಜೆರ್. ಕೆಲವು ಜೋಕುಲು ಧ್ಯಾನೊಡು ಕುಲ್ಲುದು ಕುಲ್ಲುಲೆ ಪಂದ್ ಪನ್ಪೆರ್. ವಾಸ್ತವಡ್ ನೆನಪುನು ನಡತೊಂದು ತಿರುಗೊಂದು ಮಲ್ಪೊಡಾಪುಂಡು. ಏರ್ ಇಡೀ ದಿನ ನೆನಪು ಮಲ್ಪುಜೆರೋ ಅಕ್ಲೆನ್ ಕುಲ್ಲವಡಾಪುಂಡು. ದಾಯೆ ಪಂಡ ಕುಲ್ಲುನೆರ್ದಾವರ ಅಲ್ಪ ಸ್ವಲ್ಪ ನೆನಪು ಮಲ್ಪುವೆರ್. ಮಸ್ತ್ ಜನ ಸೇವಾ ಕೇಂದ್ರಡ್ ಬನ್ನಗ ನೆನಪು ಮಲ್ಪುವೆರ್. ಇಲ್ಲಗ್ ಪೋಯೆರ್ಡ ನೆನಪು ಮರತ್ ಪೋಪುಂಡು. ನೆನಪು ಮಲ್ಪುನ ಅಭ್ಯಾಸನೆ ಮಲ್ಪುಜೆರ್. ಅಲ್ಪ ಮುಲ್ಪ ತಿರುಗೊಂದು ಉಪ್ಪುಂಡು. ಆತ್ಮ ನಕ್ಷತ್ರದ ಸಮಾನ ಆದುಂಡು. ಐನೆ ಬಿಂದು ಪಂದ್ ಪನೊಡಾಪುಂಡು. ಪನ್ಪುನೆನ್ ಜೋಕುಲೆಗ್ ತೆರಿಪಾವೊಡಾಪುಂಡು. ನಕ್ಷತ್ರದ ಚಿತ್ರೊಡು ಮೂಲೆ ಲುಪ್ಪುಂಡು. ಬಿಂದುಡು ಉಪ್ಪುಜಿ. ಹೋಲಿಕೆ ಮಲ್ಪುನ ಸಲುವಾದ್ ನಕ್ಷತ್ರ ಪಂದ್ ಪನೊಡಾಪುಂಡು. ಅದೃಷ್ಟ ನಕ್ಷತ್ರ ಪಂದ್ ಪನೊಡಾಪುಂಡು. ಬಿಂದು ರೂಪ ಆತ್ಮಡು ಜ್ಞಾನದ ಹೊಳಪು ಉಂಡು. ಆತ್ಮ ಬಿಂದುನ ಮಾತಾ ಪಾತ್ರ ಉಂಡು. ಬಾಬಾ ತೆರಿಪೇರು ಯಾನ್ ಬಿಂದುಡು ಈ ಪಾತ್ರ ಉಂಡು. ಐನ್ ಯಾನ್ ಭಕ್ತಿಡ್ ಅಭಿನಯ ಮಲ್ತೊಂದು ಬೈದೆ. ನಿಕುಲು ಜೋಕುಲ್ನ ಮಾತೆರ್ದಲ ಹೆಚ್ಚ ಪಾತ್ರ ಉಂಡು. ದಾಯೆ ಪಂಡ ನಿಕುಲು ಸಂಪೂರ್ಣ ಚಕ್ರನು ತಿರುಗುವರು. ಚಕ್ರವರ್ತಿ ರಾಜೆರ್ಲ ಸಹ ನಿಕುಲೇ ಆಪರ್. ದುಃಖ ಉಪ್ಪಡು ಅತ್ತಂಡ ಸುಖ ಉಪ್ಪಡು ನಿಕುಲೇ ಪಡೆಪರ್. ಎನ್ನ ಪಾತ್ರ ನಿಕುಲ್ನಾತ್ ಉಪ್ಪುಜಿ. ಯಾನ್ ವಾನಪ್ರಸ್ಥಡ್ ಪಿದಡ್ದ್ ಪೋಪೆ. ಐರ್ದ್ ಬೊಕ್ಕ ಭಕ್ತಿ ಮಾರ್ಗಡ್ ಎನ್ನ ಸೇವೆ ಸುರು ಆಪುಂಡು. ನೆನಪುಲ್ಲ ಸಹ ಮಲ್ಪುವೆರ್. ಡ್ರಾಮಾನುಸಾರ ವಾ ವಾ ದೇವತೆಲ್ನ ಪೂಜೆನ್ ಮಲ್ಪುವೆರೋ ಅಕಲ್ನ ಸಾಕ್ಷಾತ್ಕಾರ ಅಂತೂ ಯಾನೇ ಮಲ್ಪವೆ. ಇಂದು ಡ್ರಾಮಡ್ ಎನ್ನ ಪಾತ್ರವಾದುಂಡು. ಎಂಕ್ಲೆಗ್ ಇಂದೆರ್ದ್ ಸಾಕ್ಷಾತ್ಕಾರ ಆಂಡ್ ಪಂದ್ ತೆರಿವೆರ್. ಇಂದೆಟ್ಲ ಸಹ ಭಗವಂತೆ ಉಲ್ಲೆರ್. ಗಣೇಶನ ಸಾಕ್ಷಾತ್ಕಾರ ಪಂಡ ಗಣೇಶಡ್ಲ ಪರಮಾತ್ಮ ಉಲ್ಲೆರ್ ಪಂದ್ ತೆರಿವೆರ್. ಇಂದೆರ್ದೇ ಸರ್ವವ್ಯಾಪಿನ ಜ್ಞಾನೊನು ದೆತೊನೊಡಾಪುಂಡು. ಎಂಕುಲು ಮಾತೆರ್ಲ ಬಾಬಾನ ನೆನಪು ಮಲ್ಪುವ ಪಂಡ ಎಂಕ್ಲೆಡ್ಲ ಬಾಬನ ನೆನಪುಂಡು ಪಂದ್ ನಿಕುಲು ಜೋಕುಲು ಪನ್ಪರ್. ಪಂಡ ಮಾತೆರ್ಡಲ ಬಾಬನ ನೆನಪುಂಡು ಐನೆರ್ದಾವರ ಇಂದೆರ್ದಲ ಸರ್ವವ್ಯಾಪಿ ಪಂದ್ ತೆರಿಯೊನ್ವೆರ್. ಎನ್ನ ನೆನಪುಡು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರವಾದ್ ಉಪ್ಪರು ಪಂದ್ ಬಾಬಾ ಪನ್ಪೆರ್. ಏರ್ ಏತ್ ನೆನಪುಡು ಮಲ್ಪೆರೋ ಆತ್ ವಿಕರ್ಮ ವಿನಾಶ ಆಪುಂಡು. ಆತ್ಮ ಅಂತೂ ಪ್ರತಿಯೊರಿಯಡ್ಲ ವ್ಯಾಪಕವಾದುಂಡು. ಯಾನ್ ಕೆಲವು ಜೋಕ್ಲೆಡ ಪ್ರವೇಶ ಮಲ್ತುದು ಏರ್ರಾಂಡಲ ಕಲ್ಯಾಣ ಮಲ್ಪೊಡಾಪುಂಡು. ಆಂಡ ಅಕುಲು ಉಲ್ಟಾ ಅರ್ಥ ಮಲ್ತೊಂದೆರ್. ಡ್ರಾಮಡ್ ಅವು ಸಹ ನಿಗದಿಯಾದುಂಡು. ಡ್ರಾಮಾನುಸಾರ ಪ್ರತಿಯೊರಿಯಗ್ಲ ಪಾತ್ರ ತಿಕ್ಕುದುಂಡು. ಶಾಸ್ತ್ರ ಇಂಚಿನೆನ್ ಮಲ್ಪುನ್ಲ ಸಹ ಡ್ರಾಮಡ್ ಪಾತ್ರ ಉಂಡು. ಏರ್ ಕಲ್ಪದ ಪಿರವುಡು ಶಾಸ್ತ್ರನ್ ಮಲ್ತುದೆರೋ ಅಕುಲೇ ಐರ್ದ್ ಬೊಕ್ಕ ಮಲ್ಪೆರ್. ಗೀತೆನ್ ತೆರಿಪಾವನಾರ್ ಕೂಡ ಕಲ್ಪದ ಬೊಕ್ಕ ಅಂಚನೆ ತೆರಿಪಾವೆರ್. ಇತ್ತೆ ಜೋಕುಲ್ನ ಸಭೆಟ್ ಬಾಬಾ ಕುಲ್ದೆರ್. ಏರ್ ಎನನ್ ತೆರಿಯೊನುವೆರೋ ಯಾನ್ ಅಕಲ್ನ ನಡುಟೆ ಶೋಭಿಸವೆ. ಪಂಡ ಅಕಲ್ನ ನಡುಟೆ ಯಾನ್ ಸೋಬಿ ಪಂಡ ಅಕ್ಲೆಗ್ ತೆರಿಪದು ಅತ್ತಂಡ ತೊಜಿಪವೆ ಪನ್ಪೆರ್ ಬಾಬಾ. ಏರ್ ಏನನ್ನು ತೆರಿಯುಜೆರೋ ಅಕಲ್ನ ಸಭೆಟ್ ಕುಳ್ದು ಇಂಚಿನ ಮಲ್ಪಡು. ನಿಕುಲು ಭಾಷಣ ಮಲ್ಪುನಗ ಮಸ್ತ್ ಜನ ಬರ್ಪೆರ್. ಐನ್ ಜ್ಯೋತಿದ ಜೊತೆ ಪತಂಗದ ಸಭೆ ಪಂದ್ ಲೆಪ್ಪುಜೆರ್. ಜ್ಯೋತಿದ ಜೊತೆ ಸಭೆ ಇಂದು ಆದುಂಡು. ಕೆಲವೆರ್ ಬಲಿ ಆಪೆರ್ ಕುಡ ಬುದ್ಧಿಯೋಗ ಬೇತೆ ಕಡೆಕ್ ಪಿದರ್ದ್ ಪೋಪುಂಡು. ಸಂಪೂರ್ಣ ಆಪುನ ಮುಟ್ಟಗಲ ಬುದ್ಧಿ ಪೋವೊಂದುಪ್ಪುಂಡು. ಕರ್ಮಾತೀತ ಅವಸ್ಥೆ ಸಂಪೂರ್ಣ ನಿರ್ವಿಕಾರಿ ಸ್ಥಿತಿ ಇತ್ತೆಪ್ಪರೆ ಸಾಧ್ಯ ಇಜ್ಜಿ. ಇಂದು ಅಂತ್ಯಡು ಉಪ್ಪುಂಡು. ಐದು ಬೊಕ್ಕ ಈ ಪರತ್ ಶರೀರ ಬುಡ್ದು ಪೋಪುಂಡು. ಇಂದು ಪರತ್ ಶರೀರವಾದುಂಡು. ಆತ್ಮ ಪರತ್ ಕರ್ಮೇಂದ್ರದ ಜೊತೆ ಕಾರ್ಯನು ಮಲ್ಪುಂಡು. ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಶಿವ ಬಾಬರ್ದು ತಿಕ್ಕಿನ ಖಜಾನೆನ್ ಪಟ್ಟೊಡಾಪುಂಡು. ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ತುದು 21 ಜನ್ಮ ಮುಟ್ಟ ಶ್ರೀಮಂತ ಆದುಪ್ಪೊಡಾಪುಂಡು. ರಡ್ಡ್, ತಮ್ಮ ಸ್ಥಿತಿನ್ ಅಚಲ ಅಡೋಲ ಮಲ್ತೊನೊಡಾಪುಂಡು. ಗೃಹಸ್ಥ ವ್ಯವಹಾರಡ್ ಇತ್ತುದು ಕಮಲ ಪುಷ್ಪ ಸಮಾನಾದ ಬಾಬನ ಪುದರ್ನ್ ಪ್ರಸಿದ್ಧಿ ಮಲ್ಪೊಡಾಪುಂಡು. ಸೇವೆಡ್ ತತ್ಪರರಾದುಪ್ಪೊಡಾಪುಂಡು. ವರದಾನ. ಸಂಗಮ ಯುಗತ ಈ ಪೊಸ ಯುಗೊಟ್ಟು ಪ್ರತಿ ಸೆಕೆಂಡ್ ನವೀನತೆದ ಅನುಭವ ಮಲ್ಪುನಂಚಿನ ಫಾಸ್ಟ್ ಪುರುಷಾರ್ಥಿ ಭವ. ಸಂಗಮ ಯುಗೊಟ್ಟು ಮಾತಲ ಪೊಸ ತಾದ್ ಬುಡುಪುಂಡು. ಐನೆರ್ದವರ ಇಂದೆನ್ ಪೊಸ ಯುಗ ಪಂದುಲ ಸಹ ಪನೊಡಾಪುಂಡು. ಮುಲ್ಪ ಲಕ್ಕುನೆಟ್ಲ ಪೊಸತ್, ಪಾತೆರ್ನೆಟ್ಲ ಸಹ ಪೊಸ ತರಹ, ನಡಪುನೆಟ್ಲ ಪೊಸ ತರ, ಪೊಸತ್ ಪಂಡ ಅಲೌಕಿಕ ಸ್ಮೃತಿಟ್ಲ ಸಹ ನವೀನತೆ ಬತ್ತು ಬುಡ್ಪುಂಡು. ಪಾತೆರಳು ಸಹ ಪೊಸತ್, ಮಿಲನ ಮಲ್ಪುನ್ಲ ಸಹ ಪೊಸತ್, ತೂಪುನ್ಲ ಪೊಸತ್. ತೋಡು ಪಂದಿತ್ತಂಡ ಆತ್ಮ ಆತ್ಮನೇ ತೂಪುಂಡು, ಶರೀರನತ್ತು ಭಾಯಿ ಭಾಯಿನ ದೃಷ್ಟಿರ್ದು ಸಂಪರ್ಕೊಡು ಬರ್ಪುಂಡು, ದೈಹಿಕ ಸಂಬಂಧಿದತ್ತು. ಈ ರೀತಿ ಪ್ರತಿ ಸೆಕೆಂಡ್ ನಿಕ್ಲೆಡ ನವೀನತೆದ ಅನುಭವ ಮಲ್ಪುಂಡು. ಒಂಜಿ ಸೆಕೆಂಡ್ ಪಿರ ಎಂಚಿನ ಅವಸ್ಥೆ ಇತ್ತಂಡ ಅವು ನಾನೊಂಜಿ ಸೆಕೆಂಡ್ ಇಜ್ಜಿ. ಐರ್ದುಲ ದುಂಬು ಉಪ್ಪೊಡು. ಇಂದೆಕ್ ಫಾಸ್ಟ್ ಪುರುಷಾರ್ಥಿ ಪಂದ್ ಪನೊಡಾಪುಂಡು. ಸ್ಲೋಗನ್. ಪರಮಾತ್ಮನ ಪ್ರೀತಿದ ಮುಖಾಂತರ ಜೀವನೊಡು ಸದಾ ಅತೀಂದ್ರಿಯ ಸುಖ ಅತ್ತಂಡ ಆನಂದದ ಅನುಭೂತಿ ಮಲ್ಪುನನೇ ಸಹಜ ಯೋಗವಾದುಂಡು. ಅಚ್ಚಾ, ಓಂ ಶಾಂತಿ.